ಫ್ರೆಂಡ್ಸ್ ಎಂಕ್ಲು ಮಂದಿರದ ನೋಟಿಸ್ ಕೊರಿಯರ ಪೋಂದುಲ್ಲ ಇಲ್ಲಿ ಇಲ್ಲಡಿ ಮಾತೆರ್ಲ ಸವಿತಕ್ಕ ನೋಟಿಸ್ ಒಂಜಿ ಗಂಟೆ ಎಂಕ್ಲಿಗೆ ಸ್ವಲ್ಪ ಚಾ ಕೊರ್ನೇಟ್ ಎಂಗ್ಲ ಬಂಜಿ ಜಿಂಜದ ಎಂಕ್ಲು ಬಿದಡಿ ಇಡ್ಲಿ ಕೋರಿದ ಕಾಶಿ ಪೂರ ಕೊರಿ ನನ್ನ ವಾಮೀಟೆ ಒಪ್ಪಂಗ್ ಗೊತ್ತಿಜ್ಜಿ. ತೋಟ ಸೂಪರ್. ಪಚ್ಚೆ ಪಚ್ಚೆ ತೋಜುಂಡು ತೋಟಡೆ ಪೋನಾಗ ಮಾತೆಲ್ಲ ತೋಜುವೆರು. ನಾಲ್ ಜನ ಉಲ್ಲ. ಏತ್ ಎತ್ತರಡು ಉಲ್ಲ. ಎಂಕಲ ಬಸ್ ಪೋಂದುಂಡು ಲೆವಲು. ಎಂಕಲ ಮನೆ ಪರದ ಏತ್ ಎತ್ತರಡು ಬತ್ತದ ಬರ್ತದ. ಮನೆಯರಲ್ಲಿ ಬತ್ತಿ ಸಾಯ್ತೇನೆ. ದೊಂಬು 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 ದೊಂಬು. 1:20 ಉಂಡು ಆಯ್ತು. ದೊಂಬು ಮೋನೆದ ಮೋನೆದ ಸುಪ್ಪನೆ ಎಂಕ್ಲೆ ಎಂಜಿ ಬಾಬೆ ತಿಕ್ಕಲು. ಮಾತಲೋಡ್ದು ಮಿತ್ತಿರ್ದು ಬತ್ತದು ಒಂಜಿಲ್ಲಡಿತ ಗುಂಡಿ ಬತ್ತುಕುಲು ಒಂದ ಮಾತೆ ಎಂಕ್ಲ ಅರಿನಕ್ಕ ಉಲಾಯಿ ಗೋತೇರು. ಅಂಚ ಬಾ ಸಾಕಾನೆ. ಎಂಗ್ಲ ಮೋನೆದ ಸುರ್ಪನೆ ಇಜ್ಜಿ. ಆರು ಎತ್ತಿ ಫ್ರೆಂಡ್ಸ್. ನಾನಲ್ಲ ಎತ್ತಿ ನಾನ ಎತ್ತಿ ಇಲ್ಲುಂಡು ಅರಿನಕ್ಕ. ಸುಮಾರು ಇಲ್ಲುಂಡು. ಏತ್ ಗಂಟೆ ಮುಟ್ಟ ಆಗುಂಟು. ಸೂಪರ್ ಆತನ ಮಾತ್ರ ರೋಡ್ ಸೋ ಹೊಸತ್ತಾಯಿನಿ. ಲಾಸ್ಟ್ ಬಂದಿಲ್ಲ ಕುಲ್ದೈತೆ. ನಾನೆಲ್ಲ ಪೋರಂಡು ಸುಮಾರು ಬಚ್ಚಿದು ಸೈತಿ ಪೋಂಡು. ಅಂಚ ಒಂತಿ ಕಡೆ ಅಲೆ ಅಪೆದ ಇಪ್ಪತ್ತೊಂದು ಪರ ಪರ ಒಣಸ ಆತಜಿ. ಗಂಟೆ ಮೂಜರ ಒಂದು ಬತ್ತಾನೆ. ಒಣಸು ಅರಿನಕ್ಕನ ಇಲ್ಲದ ಅಂಚಿ ಬತ್ತಾನೆ. ಉಪ್ಪಾರ ಕುಂಟಾರ್ದನ ಜಾಗೆಗೆ ಯಾರು ಪಣೊಂದು ಪೋಂದು ಉಲ್ಲೇರು. ಅರ್ನ ಇಲ್ಲಡೆಗೆ ಪೋಯ್ ಎಂಕ್ಲು ವೀಡಿಯೋ ಮರತ್ತೇನೆ ತೋಜುಂಡಿ ಓಲೊಲಿ ಇಲ್ಲಿ ಅರ್ನ ಏರ್ಲ ಇಜ್ಜೆರ್ ಇಲ್ಲಡು ಆಂಡಲ ತೂವರೆ ಪೋಯಿನ ಒಂಜಿ ಇಲ್ಲಿ ಕೈತಲ್ ನೆಟೆ ಉಂಡಾಕ. ಅಂಚ ಇಡೀ ಫುಲ್ಲು ನೀರದ ಜಾಗೆ. ಇಡೀ ಮುಲ್ಪ ತೋಡು ಮಲ್ಲ ತೋಡು ತೋಡು ನೀರು ಪೂರ ಆಜಿದ ದಾಲಜಿ ತೋಡು. ಎಂಕ್ ಅರಿನಕ್ಕ ಒಂಜಿ ಒಂಜಿ ಮೈಲು ಉದ್ದ ಪೋತೇರು. ಎಂಕುಲು ಮೂಲೆ ಅಲ್ಲ. ಎಂಕ್ಲೆಗ್ ಪಂಡ ಈ ಊರು ಪೊಸತ್. ಅಂಚ ಒಂಜಿ ಎಂಕ್ಲು ಕಣ್ಣೈಸ ಒಂದು ಪೋಪುನೆ. ಈ ಒಂಜಿ ಪೊಸತ್ ಸೀದಾ ಪೋಪುನೆ. ಅಲ್ಪ ಅಲ್ಪ ಉಂಡತ ಪೋರೆ. ತೋಟ ಸೂಪರ್. ಇಂದು ಪೂರ ಪಾರ್ದಿ ಗಡ್ಡ ಶೋಕಾತನ. ಐನಂಟನ ಒಂಜಿ ಮೂಲೆಗೆ ಎತ್ತಿಯೋ ಮಿತ್ತರ್ದು ತೀರ್ತು ತೀರ್ತದ ಮಿತ್ತು ಪೋಪುನೆ. ಫ್ರೆಂಡ್ಸ್, ಎಂಕ್ಲು ನನಲ ಇಲ್ಲಡೆ ಎತ್ತದ ಜಗಂಟೆ ಆಜ ಅವನು ಬತ್ತಂಡು. ನನ ಒಂಜಿ ರಡ್ಡ್ ಮೂಜಿ ಇಲ್ಲುಂಡು. ಸಾಕಾಂಡು ಸಾಕಾಂಡು. ಪೋತು ಪೋತು ಇಂದು ಬಡತ್ತುನೆ ಜಪ್ಪುನೆ ಇಂದು ಈ ಆಂಡಿ ಎಂಕ್ಲೆ ಇನ್ ಅಂಚ ಎಂಕ್ಲ ಅಣ್ಣಕ್ಕ ಒಂಜಿ ದೋಡು ಬಲ್ತು. ಎಂಕ್ಲ ಜನ ಬಿರಾಡ್ ಆರು ಬಲ್ತು ದಾಂಡವು. ಇನ್ನೊಂದು ಇಲ್ಲಿ ಎಂತಲಿ ಗಾರ್ಡನ್, ಸೂಪರ್ ಗಾರ್ಡನ್. ಈ ವಿಡಿಯೋನು ಲಾಸ್ಟ್ ಎಂಡ್ ಮಂತದು ಐರ್ದಕೇನು ಕೂಡ ಈ ನೆಟ್ ವೀಡಿಯೋ ಪಾಡ್ದೆ ಕೂಡ ಬೇತೆ ಬೇತೆ ಊರಿಗೆ ಪೋಯಿನ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲರ ಮಾತೆರ್ಲ? ನಿಗು ಒಂದೆಲ್ಲರ ಭಾಗೀರಥಿ ಕನ್ನಡ ಆ್ಯಂಡ್ ತುಳು ವ್ಲಾಗ್. ಎಂಕ್ಲು ಇನ್ನಿಲ ಕಲೆಕ್ಷನ್ ಪಿದಾಡಿ ಯಾಕ ಅಂಡಿಗೆ ಸೈಡ್ ವಿಜಯಕ್ಕನ ಬಜೆಗುಡ್ಡು ಖಂಡಿಗೆ ಒಟ್ಟಿಗೆ ಆತ. ಈ ಸೈಡ್ಗೆ ಆತ ಮತ್ತೆ ಇಂಚಿಗೆ ಸೈಡ್ಗೆ ಆತ. ರಡ್ಡ್ ಸೈಡ್ಗೆ ಪಿದ ರಡ್ಡ್ ಸೈಡ್ ಪಿದಾರ್ದ ದೇವಸ್ಥಾನದ ಸೈಡ್. ಎಂಕ್ಲು ಇನಿ ಮೂಜೆ ಜನ, ಮೊದಲ ನಾಲ್ಕು ಜನ ಇತ್ತ. ಅಂಚ ವಿಜಯಕ್ಕಾಗ ಕಾತೋನಿತ್ತ. ಆರು ಬತ್ತೆರು. ಇತ್ತ ಒಂಜಿ ಇಲ್ಲು ಕಲೆಕ್ಷನ್ ನುಳ್ಳ ಪೋನುಳ್ಳ. ನನ್ನ ಇನಿತ ದೊಂಬು ಎಂಚ ಉಂಡು ತೂಕ ತೂಲೆ ಫ್ರೆಂಡ್ಸ್, ಏತ್ ಶೋಕು ಕಜಿ ಬೋತುಲೆಗೆ. ಒಂಜೊಂಜಿ ಕಲ್ಲರ್ ಒಂಜೊಂಜಿ ಕಲ್ಲರ್ ಉಂಡು. ಮುಲ್ಪ ಏರ್ಲ ಇಜ್ಜೆರ್. ಎನ್ನ ವೀಡಿಯೋ ತೂದು ಎಂಕ್ ನೆರಿಯರ್ನೆ ಯಾನ್ ದಾಯ್ತು ಅನ್ಕೊಂಡು ಎಂಕ್ ಗೊತ್ತುಜಿ. ಸೂಪರ್ ಇದು. ಫುಲ್ಲು ಗಾರ್ಡನ್ ಬಚ್ಚಿದ ಎಂಚ ಆಯ್ತು ಫ್ರೆಂಡ್ಸ್. ಎಂಕುಲು ಕಕ್ಕೆದ ಲೆಕ್ಕ ಅದು ಪೋಯ ವಿಜಯಕ್ಕ ಬಚ್ಚಿದೆ ತೀರ್ತು. 12 ಗಂಟೆ ಅಂಡ್ ಒಂಬ ಗಂಟೆಗೆ ಬಿದ್ದಾಡ್ದ ದೊಂಬುಡು ಕರಂಚೊಂದುಲ್ಲ. ಜನ ಇತ್ತದ ಒಂಜಿ ಖುಷಿ ಆತು. ಮಸ್ತ್ ಜನ ಇತ್ತು. ಕೊಡೆ ಹಿಂಗೆ ಕೊಡೆ ಹತ್ತನ ಅಭ್ಯಾಸ ಎಲ್ಲ ಇಜ್ಜಿ. ಮಕ್ಕಳು ಎರಡು ಜನ ಕೊಡೆ ಹತ್ತೊಂದು ಬರ್ತದಿರಬ್ಬ. ಗಂಟೆ ಒಂಜರ ಗಂಟೆ ಅಂಡ್ ಎಂಕ್ಲು ಅಲ್ಪ ಏತ್ ಗಂಟೆ ಬನ್ನಿ ಕಡೆಯನು ಏತೋ ಗಂಟೆ ಬಂತೇನೆ. ಏತ್ ಗಂಟೆ ನಿಂಗೆ ಹೋಗ್ತದೆ. ದೊಂಬು ದೊಂಬು ದೊಂಬು. ದಾಲ ಸಮಾಧಾನ ಇಜ್ಜಿ ಇಂಚಿದ. ಆಡೆ ಅಂಚಿದ ಊರ್ದ ಓಕೆ. ಒಂಜಿ ಒಂಜಿ ನರಮಾನಿ ನರಮಾನಿ ಲೆಕ್ಕ ಇತ್ತು. ಈ ಊರುಡು ಮಲ್ಲ ಸಮಾಧಾನ ಇಜ್ಜಿ. ಅಂದ್ರೆ ಪೋದುಲ್ಲ ತೊಂದರೆ ಇಜ್ಜಿ. ದೇವರನ ಕಾರ್ಯ ಹೋಗತ್ತ ಮಂಡದು. ಶೋಕಟ ನಡತೊಂದು ಪೋಂದುಲ್ಲ. ಎಂಕ್ಲೆಗ್ ಒಂಜಿ ತಿಕ್ಕಡ್ ಒಣಸ್ ಕೊರಿಯೆರ್ ಅಕಲ್ನ ಎಡ್ಡೆ ಮನಸ್ಸುಗ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ಒಂಜಿ ತಿಕ್ಕಡ್ ಫುಲ್ ಮಲ್ಲಿಗೆ ಕೃಷಿ ಮಂತಿತ್ತೆರ್ ಅಕುಲು ಮಾರುವೆರಿಗೆ. ಅಂಚ ಎರೆಗನಲ ಬೋರ್ಡ್ ಇತ್ತಂಡ ಅಕಲ್ನ ನಂಬರ್ ಏನು ಕೊರೊಲಿ. ಓಕೆ, ದುಂಬುದ ಉಯ್ಯಾಲೆ ಇಲ್ಲಡೆ ಬತ್ತೆ. ಎಂಕ್ ಬಿನ್ನೆರ್ಲ ಉಲ್ಲೆರ್ ನನ. ಅಂಚನೆ ಮೆಗ್ಗೆನಕುಲು ಪೂರ ಬರ್ಪೆರ್. ಅಂಚ ಸಾಂಬಾರ್ ಮನ್ಪರೆ ಅಂಡೇರ್. ಅಂಚ ಸಾಂಬಾರು ತರಕಾರಿ ಪೂರ ಪತ್ತೊಂದು ಬತ್ತೆ ಬನ್ನಾಗನಿ ಪೆರ್ಲ ಬನ್ನಾಗ. ನನ್ನ ಗುಡ್ ಮಾರ್ನಿಂಗ್. ಇನಿ ಎಂಕ್ಲು ಒಂಜಿ ಚಂಬ್ರಕ್ಕಾನ. ಚಂಬ್ರಕಾನ ಬೊಕ ಬಲ್ತಕಲ್ಲ. ಬಲ್ತಕಲ್ಲ. ಆ ಸೈಡ್ ಬಿದ್ದರ್ದಲ್ಲ ಮಾತೆರ್ಲ ಕೊರ್ತಿ ಆಮಿ ತೋಳಿ ಬರೋಡತ್ರೆ. ಇತ್ತೆ ಎಂಕ್ಲ ರಡ್ನೆ ಮೂಜಿನೆ ಇಲ್ಲ ತಿಂದು ಮೂಜಿನೆ ಇಲ್ಲಾಗ ಬರ್ತಾ ತುಕಂದನ ಓಡೆ ಮುಟ್ಟೆ ಪೋದನಾಗ ಎಂಚ ಆಪತುಲೆ. ಎಂಕ್ಲಿ ತೇತ್ ಶೋಕುಲ್ಲತ ಬೊಕ್ಕ ಎಂಚ ಆಪೊಂದು ಇಜ್ಜಿ ಬಾಡ್ದು. ಎಂಕ್ಲು ಪೂರ ಒಂಜಿ ತೋಟದ ನಡುಟೆ ಪೋಂದುಲ್ಲ ತುಳಿಗೆ. ಹಾ ಅವೇಂದೆ ಹಾ ಅರಿನ ಅರಿನ ಕಡೆ ತೋಜಿದ್ದು ಜರಿ ಇತ್ತೆ ಅಲ್ಪ ಪೋಂದುಲ್ಲೆರ್ ಎದುರುಡೆ. ಯಾಕಡೆ ಎಂಕ್ಲ ಅಲ್ಪ ವೀಡಿಯೋ ಮಂತ್ ಸುರು ಸ್ಟಾರ್ಟಿಂಗ್ ಮಂತೇನು ಅಪಗ ತೋಟ ಪಚ್ಚೆ ಪಚ್ಚೆ ತೂನಗ ಆಸೆ. ಓ ಅರಿನಕ್ಕ, ತೋಟ ತೋಜೊಂದುಂಡು. ಒಂಜಿ ಸೆಲ್ಫಿ ದೆತ್ತನ. ಇಂಚ ಇಂಚಿನ ಪಾಪು ತೋಡು ಪೂರ ಕಡತೊಂದು ಹೋಗ್ನಿ. ಅಂಚ ಒಂಜಿ ವಾರ ಅಂಡು. ಒಂಜಿ ವಾರೋಡು ಏತ ತಿಕ್ಕಡು ಪೋಯಾಗತ್ತು ನಂಗೆ. ಜನ ಮಾತ್ರ ಚೇಂಜಸ್ ಚೇಂಜಸ್. ಒಂಜೊಂಜಿ ತೋಟನೇ ಉದೋಗ ತೋಟ. ತೋಟದ ನಡುಟು ಎಂಕ್ಲು ಪೋಂದಿಲ್ಲ. ಅಂಡ ಮುಲ್ಪ ಜಾಸ್ತಿ ನಡಪರಣೆ ತಿಕ್ಕೊಂದುಂಡು. ಪಂಡ ಇಲ್ಲು ಗಿತ್ತ ಗಿತ್ತ ಇಜ್ಜಿ, ದೂರ ದೂರನೇ ಉಂಡು ಇಲ್ಲ ಸಾಧಾರಣ. ಅಂಚ ಸ್ವಲ್ಪ ಒಂಜಿ ರೋಡ್ ಆತನ್ಗೆ, ಆ ರೋಡ್ ಪೋಲೆ ನಂದಿರ. ಅಂಚ ಪೋಂದಿಲ್ಲ. ಏ ಪಾಲೆದೆ ತಂದು ಓಲು ಪಾಡಿಯರೆ ಅದು ಬೆಂದ್ರು ಪಾಡ್ರೆ ಅಂದೆ ಪತ್ತೊಂದು ಇಂಚ ಅಂದೆ. ಈತ ನಮ್ಮ ಪೂರರ ಗುರುತು ಮಂತ ದೀಕ ಓಲೋಲು ಪಾಲೆ ಉಂಡು. ಬೊಕ ಒಂಜಿ ದಿನ ಬರ್ಕ ಮಾತೆರ್ಲ ಕತ್ತಿ. ಹಾ ಬಿಸುತಾನಿ ಬಿಸುತಾನಿ ಕಂಡು ನಾಯ್ಜಿ ಮುರಾನಿ ಶಿವರಾತ್ರಿಗೆ ನನ್ನ ಕಂಡು ನೆಂಕ್ಲೇನ್ ಗಿಡಪ್ಪ ಶಿವರಾತ್ರಿ ಕಂಡು ಇರತ್ತೆ ಒಂದು. ಎಂಕ್ಲಡ್ ಜನನೇ ಬರೋದಿಲ್ಲ, ಬಾಕಿದೆಲ್ಲ ಪೂರ ಎದುರು ಒಂದಿಲ್ಲ. ಸೂಪರ್ ಹೊಸ ರೋಡ್ಗೆ ಕೆಂಪು ಕೆಂಪು ತೋಜು. ಏತು ಪೂರ ಪಾಂಪು ಪಾಂಪು ಮಾತ ತೋಡ್ಡೆಂದಿ ಪಾಂಪುಡೆ ಪೋರಲ್ಲ ಪೊಡಿಯ ದುಮ್ಮು ಪೂರ ಅಭ್ಯಾಸ ಇತ್ತೇನೆ ಇತ್ತಂಚೆ ಪೋದ್ಲ ಅಭ್ಯಾಸ ಇಜ್ಜಿ. ಅಟ್ಲು ಪೂರ ದುಮ್ಮುಡ್ದು ಎಂಕ್ಲು ಮಾತ್ರ ಪಿರಾಡ್ದು. ಗುಜ್ಜದ ಮರ ಅಪ್ಪೆದ ಇಪ್ಪೆದ ಪೋರಾಣಗ ಪೂರ ಒಂಜಿ ಇಂಜಿ ತಿಕ್ಕುನ ಮಾತ್ರ ನಮಕ್. ಕುಕ್ಕು ಪೂರ್ದು ಕುಕ್ಕುದ ಮರ ಒಂಡಿ. ಹಾ ಒಂದೇ ಅವಳು ಒಂಜಿ ಕುಕ್ಕು ನೋಡು. ಅಮ್ಮ ತುಲೆ ಮಿತ್ತು ಬಡತೊಂದುಲ್ಲ ಅಲ್ಲ ಪಾತ ಇಜ್ಜಿ ಮಾನ್ಸು ನಾನು ವಿಡಿಯೋ. ಮಿತ್ತು ಮಿತ್ತು ಬಡತೊಂದುಲ್ಲ ತುಲೆ. ಅಮ್ಮ ಎಂಕ್ಲೆ ಇದೇ ಎತ್ತನಾಗ ತುಲೆ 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 ಎಂಕ್ಲೊಟ್ಟಿಗೆ ಅಪ್ಪೆ ಉಳ್ಳೇರು. ಎಂಕ್ಲು ಬಿದಾಡದು ಪೋಂದುಲ್ಲ. ಆರೋಡ್ತಿ ಎತ್ತಿಯರು ಅವಳು ತಗೊಂಡಿರು. ಅಮ್ಮ ಅಂಚ ಅರೆನ ಒತ್ತಿನದ ವಿಡಿಯೋ ಅನ್ಪುಂಡು ಪಿರೋದಕ್ಕನಲ್ಲ ವಿಡಿಯೋ ಅನ್ಪುಗಂದು ಪಿರೋದಲ್ಲ ವಿಡಿಯೋ ಮಂತ ಒಂದು ಫೋನ್ ಉಳ್ಳೆ. ಇನ್ನು ನಡಪುನನೆ ಆಂಡ ಒಂದು ಸಾಧಾರಣತೆ. ಟಾಟಾ ಅಂಬ್ಲೆ, ಟಾಟಾ ಅಂಬ್ಲೆ. ಇರು ಬಪ್ಪ ರೈಟ್ ಮುಟ್ಲೆ ಚೋಜಿಯೇ ತೂಲೆ ವಾ ಗುಂಡಿಡಿ ಇಲ್ಲುಂಡು ಹೋಯ್ತು. ಎಂಕ್ ಮಿತ್ತದ ಬಂದಾಗ ಮರತ್ತನೆ ವೀಡಿಯೋ ಅನ್ಪಾರೆ. ಎಂಕ್ಲೇತು ಮಿತ್ತುಲ್ಲ ಇಲ್ಲಿ ಎತ್ತಿರ್ತುಂಡು. ಮಧ್ಯಾಹ್ನ ಒಂದು ಬರ್ತಾನೆ. ಮಧ್ಯಾಹ್ನ ನನಗೆ ಸಾಧಾರಣ ಇಲ್ಲ ಅಡಿಗೆ ನರಮಣಿ. ಅಂಚ ಎಕ್ಕಡದ ಸುರ್ಪನೆ ಬೇಕು, ಇಕ್ಕದ ಸುರ್ಪನೆ ಬೇಕು. ಒಂಬೆ ತುಲೆ ಶೋಕೊಂಡು ರಡ್ಡು ಒಂಬೆ ಉಂಟು, ರಡ್ಡು ಒಂಬೆ ಉಂಡು, ರಡ್ಡು ಒಂಬೆ, ಕುಂಜು ಕುಂಜು ಒಂಬೆಲು, ವೈಟ್ ಒಂಬೆ. ಇನ್ನೇ ಮುಳ್ಳು ಒಂಜಿ ಆಯ್ತಾ ಪೆಜ್ಜಿನ ಒಂದೊಂದು ಕಮೆಂಟ್ ಒಳ್ಳೆ ನರಕ್ಕಾಯಿ ನರಕ್ಕಾಯಿ ಪೂರ ದುಮ್ಮು ಪೂರ ಐತೆ ಕುಂಟಾರ್ದನೆ ಬಂಗಾರ ದೇಕನೆ ಇತ್ತೆ ಪೂರ ದಾಲಜ್ಜಿ ಇದು ಬಡಾವ್ ಬಂಜಿ ಬಾಜೆಲ್ ಕೊರೊಂದುಲ್ಲೇರು ಬೊಂಡ ಮಧ್ಯಾಹ್ನದ ಕೊರ್ತು ಬೊಂಡ ದೆಪ್ಪೆನಂದು ಪಾಪ ಒಂದೆ ಪ್ರಾಯದರು ಪೋತಿರು ಬೊಂಡ ದೆಪ್ಪರೆ ಪೋರ್ಚಿ ಬಂಡಲ ಒಕ್ಕಲ ಎಂಕ್ಲೆ ಇದ್ದಿದ್ದು ಕೊರಿ. ಇಂಬೇರ್ನ ಭಾವನ ಇಲ್ಲ, ಅದೇ ನನ್ನ ಭಾವನ ಇಲ್ಲ. ಎದುರೇ ತೋಟ ಇಂಗ್ಲಿಡೆ ಭಜನೆ ಪೂರ ಬರ್ಪೇದ ಅದೇ ಎರ್ನಕ ಒಂಜಿ ವರ್ಷ ಬತ್ತ, ಒಂಜಿ 2 ವರ್ಷ ಬತ್ತೆ, ಒಂಜಿ ವರ್ಷ ಬತ್ತಾರೆ. ಎಂಕ್ಲು ಬೊಂಡ ಬರ್ಪುನ ಗೌಜಿಡುಲ್ಲ ತುಲೆಗೆ. ಆಹಾ, ಚಲ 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 ಅಂದ ಅಂದ ಈ ಬೊಂಡ ಕೊರ್ನೇಕ್ ಹಾಕ್ಲ ಮನಸ್ಸಿಗೆ ಉಂಡತೆ. ಧನ್ಯವಾದ ಧನ್ಯವಾದ. ಪಾಪಾರ ಅಜ್ಜೆರು ಒನಸು ಮಂತದು I ಪೆಟ್ಟಿಗೆ ಆ ದೊಂಬುಡೆ ಮಿತ್ತು ಪೋದು ಬೊಂಡ ದೇತದ ಎಂಗ್ಲೆ ಬೊಂಡ ಮುಳುಕೆತ್ತದು ಕೊರೊಂದುಲ್ಲೆರತೆ. ಅಂಚಿನ ಮನಸ್ಸು ಏರೆಗ್ಲ ಬರ್ಪುಜಿ, ದಾದನ ಗೊತ್ತುಜಿ, ದೇವೆರ್ನ ದಯೆನ ದಾದನ ಗೊತ್ತುಜಿ. ಆ ಮನಸ್ಸಿಗೆ ಏನ್ ಏಪಲ ಚಿರರು. ಆಪುಜಿ ತುಲೆ ಗುಡ್ಡೆಡೆ ಪೋಂದುಲ್ಲ, ಗುಡ್ಡೆಡೆ ಪೋಂದುಲ್ಲ ಗುಡ್ಡೆಡೆ. ಯಬ್ಬೋ, ಮಲ್ಲ ವಾತಾವರಣ ಪೋಯ್ಲೆಕ ಅಂಡಮಾನಿಗೆ ಪೋಯ್ಲೆಕ ಅವನು ನೋಡು. ಬೊಂಡ ಬರ್ನೆ ಬೊಂಡ ಬರ್ನೆ ಕರದೆ ಬೊಂಡ ಅಂದು ಕರನೆ ಆಯ್ತಲೆ, ಭಾರಿ ಖುಷಿ ಭಾರಿ ಖುಷಿ ಭಾರಿ ಖುಷಿ. ಅವ ಇದ ಕಾರ್ ಮುಗಿಸ್ನಿ. ಭಾರಿ ಖುಷಿ ಈಗ ಎನ್ನ ಇಲ್ಲ ಗಂಟೆ ಒಂಜಿ ಹೊನಸ್ ಮಲ್ಪೊಂದುಲ್ಲ ಈ ಅಮ್ಮ ಕೊರ್ಮಿ ಒನಸ್. ಕುಕ್ಕುದ ಚಂಡುರ್ಲಿಲ್ಲ ಬೊಕದದಿ ಬೊಕದಾಯ್ತದ ಕಚ್ಚೋಲಿಗೆ ಎಂಚಾತಂದುಕ ಪೂರ ಒಣಸುಡುಲ್ಲ ದಯವಂಡ ಬಡ ಉಡ ಕಣ್ಣೇ ತೋಜೋದು. ರಡ್ ಜನಕ್ಕೆ ಕೊರಂಟಿ ಜಂಕ್ಲೆ ಕೊರಂಟಿ ಬಿಡ್ತೀನಿ ಅಷ್ಟೇ. ಆಜಿ ಗಂಟೆ ಒಂದು ಬತ್ತುಂಡು ಎಂಡಿಂಗ ಒಂದು ನಾನು ಒಂಜಿ ರಡ್ಡ್ ಇಲ್ಲುಂಡು ಅನ್ಪೇರು ತೂಕ. ಅದು ಬೊಕ್ಕ ಸೀದಾ ಪೋಪುನ ಇಲ್ಲಡಿ. ಮುಪ್ಪತ್ತೆ ಸಾದಿ ತಪ್ಪುನೋ ಒಂಚೂರು ಟೆನ್ಷನ್. ಸಾದಿ ಇಜ್ಜಾದಿ ಪೋಡು ಗೊತ್ತುಜಿ ಪೋಂದುಲ್ಲ ಮಾದೇರೆ ಓಲು ಸಾದಿಂದೇ ತೋಜುಜಿ. ಫೀಲ್ಡ್ ಹೋದಿತ್ತೆ ಕೊರಗ ಜನ ಕೋಲದಡೆ ಬತ್ತ ಕೆಲವು ರಡ್ಡು ಜೋಕ್ಲು ಉಲ್ಲ ಮುಪ್ಪ ನನ್ನ ರಡ್ಡು ಜನ ಬರೋಡಾತ್ರೆ ನನ್ನ ಹಸ್ಬೆಂಡ್ ಊರ ಒಂದು ನಾಡೆ ಪೋಯಕನೆ ವೀಡಿಯೋ ಅನ್ಪೆ. ಓಕೆ ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೆ. ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮುಟ ಎನ್ನಮೋ. ಓಕೆ, ದಸಲ್ ಮೆಟ್ಲು, ಬಾಯ್.